ನಮ್ಮದು ತುಳುನಾಡು. ಇಲ್ಲಿ ದೈವಾರಾಧನೆ, ನಾಗಾರಾಧನೆ ಸೇರಿದಂತೆ ಅನೇಕ ಆಚರಣೆಗಳು ಕೂಡ ನಡೆಯುತ್ತೆ. ಇದಕ್ಕೆ ಹಿರಿಯರ ಆರಾಧನೆ ಕೂಡ ಹೊರತಾಗಿಲ್ಲ. ಹಿರಿಯರ ಆರಾಧನೆ ಅಂದ್ರೆ ಸತ್ತು ಪರಲೋಕ ಸೇರಿದ ನಮ್ಮ ಹಿರಿಯರಿಗೆ ಮನೆಯಲ್ಲಿ ವಿವಿಧ ಖಾದ್ಯಗಳನ್ನು ತಯಾರಿಸಿ ಬಡಿಸುವ ಕ್ರಮವಿದೆ. ಈ ಸಂದರ್ಭದಲ್ಲಿ ಸಾರಾಯಿ ಮದ್ಯ ಇಡುವ ಸಂಪ್ರದಾಯವಿದೆ. ಅದರಲ್ಲೂ ನಮ್ಮ ತುಳುನಾಡಿನಲ್ಲಿ ಇದು ಅತ್ಯಂತ ಹೆಚ್ಚು ಆಚರಣೆಯಲ್ಲಿದೆ. ಆದರೆ ಇದೀಗ ಹಿರಿಯರಿಗೆ ಸಾರಾಯಿ ಇಡುವುದು ಸರಿಯಲ್ಲ ಎಂಬ ತರ್ಕವನ್ನು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ದಯಾನಂದ್ ಕತ್ತಲ್ಸಾರ್ ಅವರು ಮಂಡಿಸಿದ್ದಾರೆ. ಹೌದು, ಕಾರ್ಯಕ್ರಮವೊಂದರಲ್ಲಿ ಮಾತನಾಡಿದ ಅವರು, ಹಿರಿಯರಿಗೆ ಬಡಿಸುವ ಕ್ರಮದಲ್ಲಿ ಸಾರಾಯಿ ಇಡಬೇಡಿ, ಯಾಕೆಂದ್ರೆ ಅವರು ಬದುಕಿರುವಾಗ ಮದ್ಯಪಾನ ಮಾಡಿ ಪ್ರಾಣ ಕಳೆದುಕೊಂಡಿರ್ತಾರೆ. ಹಾಗಾಗಿ ಪರಲೋಕ ಸೇರಿದ ಮೇಲಾದ್ರೂ ಮದ್ಯ ಸೇವಿಸದೆ ಆರಾಮಾಗಿ ಇರಲಿ ಅಂತ ಜನರಿಗಿರೋ ಮೂಢನಂಬಿಕೆಯನ್ನ ಹೋಗಲಾಡಿಸಿದ್ದಾರೆ. ಮನುಷ್ಯ ಹುಟ್ಟುವಾಗ ತಾಯಿ ಹಾಲು ಕುಡಿಯುತ್ತಾ ಬೆಳೆಯುತ್ತಾ ಗೋವಿನ ಹಾಲು ಕುಡಿಯುತ್ತಾನೆ. ಆದ್ರೆ ಬುದ್ಧಿ ಬೆಳೆದ ಮೇಲೆ ದುಶ್ಚಟಗಳಿಗೆ ಬಲಿಯಾಗಿ ಸಾಯ್ತಾನೆ. ಅದೇ ಆತ ಜೀವಂತವಿರುವಾಗ ಕುಡಿಯುತ್ತಿದ್ದ ಅಂತ ಸತ್ತ ಮೇಲೆ ಸಾರಾಯಿ ಇಟ್ರೆ ಏನೂ ಪ್ರಯೋಜನವಿಲ್ಲ. ಹಾಗಾಗಿ ಈ ತಪ್ಪು ಕಲ್ಪನೆಯನ್ನು ನಿಮ್ಮ ಮುಂಬರುವ ಪೀಳಿಗೆಯಿಂದ ಕೂಡ ಹೋಗಲಾಡಿಸಿ ಅಂತ ಕತ್ತಲ್ ಸರ್ ಕಳಕಳಿಯ ಮನವಿ ಮಾಡಿಕೊಂಡ್ರು. ಇಂಚಾಯರ ಬಲ್ಲಿ ಮುರುಣಿ ಎನ್ನ ಸಂಬಂಧದ ಒಂಜಿ ಸಾವು ನಡತದೆ. ಯಾರು ಪಂಡ ಆಯ್ತು, ಪೂರ ಬಡವೆ, ಪೂರ ಖರ್ಚಿಯಾನ ಕೊರಪೆ ಅಂಡ ಒಂಜಿ ಕಂಡೀಷನ್ ಉಂಟು ನಿಕ್ಕಲ್ಟ. ಆ ಸಾವುದಾನಿ ರಾತ್ರಿ ಗಂಗಸರದಿಯರ ಬಲ್ಲಿ ಒತ್ತುಂಡೆ ಪೂರ ಖರ್ಚಿಗೋರು ನಾವು ಒಂಜಿ ಒತ್ತುಂಡೆ ಬಲಸದಾನಗ ಬರೆ ಕುಟ್ಟಿಯರು ಗಂಗಸರ ಇಜ್ಜಾಯ್ತು. ಕತ್ತಲ್ ಸರ್ ಐತೆ ಮಲ್ಲ ಜನ ದುಂಬ ఆయన ಅಮ್ಮೇದಿತ್ತು ಜನ, ఆయన ಅಜ್ಜೆದಿತ್ತು ಜನ, ತಮ್ಮಲ್ಲಿ ಇತ್ತಿದ್ದ ಇಜ್ಜು ಮನ್ಪಂದುಗುಳ್ಳೆ ಯಾನ ಮುಂಡಸ್ ಕಟ್ಟಿ ಯಾನ ಒಂಜಿ ಅಜಮ ಪ್ರಾರ್ಥನೆ ಆಲ್ತೆ. ಎಂಕುಲೊಂಜಿ ಖುಷಿಯಲ್ಲಿ ಬರ್ತಾನೆ ಪೂರ ಬಲಸದಾಯವಕ್ಕೆ ಏನು ಪ್ರಾರ್ಥನೆ ಅಂತೆ. ಸ್ವಾಮಿ ಹಿರಿಯಾಯಿನಾರೆ ಇತ್ತ ದೇವರಾಗಿನ ಆತಾರೆ, ದೇವರಾಗಿನ ಆತಾರೆ. ಆ ಲೋಕಕ್ಕೆ పోతారు. ಆ ಲೋಕ ಅಂದ್ ಗೊತ್ತಿಜ್ಜಿ, ಸ್ವರ್ಗನ ನರಕ, ಆ ಲೋಕಕ್ಕೆ పోతారు. ದುಂಬು ಜೀವಮಾನ ಡಿಪ್ಪುನ ಗಂಗಸರ ಪಡ್ತೀರ ಹಾಳಾತಾರೆ, ಕುಟುಂಬಗಳು ತೊಂದರೆ ಇತ್ತೀರು ಸೈತ್ಯವಕ್ಕೇನ ಗಂಗಸರದಿ ಇದು ಆ ಲೋಕ ನೀರು ಹಾಳು ಮಲ್ಪನ ಬೊಡ್ಚಿನ್ನ ಎಂಕುಲು ಗಂಗಸರ ದಿವಚ್ಚಿ ಬಂತ ಸತ್ಯ ನಡ ಗಂಗಸರ ದಿವಚ್ಚಿ ಬಂತ ಗಂಗಸರ ದೀಪ ಅಂಚಾದ ಈರು ಪೋಯಿನ ಲೋಕ ಸ್ವರ್ಗನ ಒಟ್ಟೆಡುಪ್ಪುಲೇನು ಪಂಡು ವಿಜಯ ಬತ್ತಾನ ಇನ್ನೊಂದು ಅಧಿಕ ಸಂಘ ಜೋರ ಇಡೇ ಬೆಲೆ ಮಾಮೂಲಿ ದಾದ ಈರು ಗಂಗಸರ ದಿವೋಡು ಬಂಡಾರ್ತೆ ದಾದೆಕ್ಕೆ ಬಂದೆ ಕಾರಣ ಬಂದ ಏನ್ ದೀಪ ಇಲ್ಲ ದಾದ ಆಯ್ ಬರೊಂದಿತ್ತೆ ಮಾರೆ. ಓಹೋ, ಆಯ್ ಪರೊಂದಿತ್ತಿನ ದೀವಡು ತಿನ್ನೊಂದಿತ್ತಿನ ದೀವಡತ್ತೆ. ಯಾನ್ ಇರಡಕ್ಕೇನು ಒಂಜಿ ಪ್ರಶ್ನೆಕೇನುವೆ. ಆರ್ನ ಪುದರ್ ರಮೇಶನ್ನೇ ಆರು ತೀರಿರತ್ತೆ. ಆರು ಭೂಮಿಗೆ ಪುಟ್ಟುನಗ ಸುರು ಬರ್ತೀನಿ ಅವು ಮಿರೆ ಪೇರ್ದ ಪೆರ್ಪು ದೀಪರ ಇರವೇನು ಐಲೋಕ ಬರ್ತೀನಿ ಅವು ಗೋಮಾತೆನ ಪೇರು ಅವೇನ್ ದೀಪರ ಅವು ಜೀರೆಗೆ ಅವು ದಿವಡು ನೀರಿನ ಮಂಡೆಡಿಜ್ಜಿ ಬೊಕ್ಕ ಆಯನ ಮರಳು ಬುದ್ಧಿಡು ಕಲ್ತೊಂದಿನ ದಿವಡು ಮಣಪರತ್ತ ಇರಿನ ಅಂಡೆ ಬಿರ್ಕಿ ಬನಂದ ಬೊಕ್ಕಂಚಿನ ಬಂಗಡುಗೆ ಆಲೋಚನೆ ಮಲ್ಪಡು. ಒಂದು ವಾಸ್ತವ ಸತ್ಯ ಉದೆನ್ನಿಕಲ ಜೋಕ್ಲೆ ಕಲ್ಪಲೆ ದುಂಬದ ಬದುಕಡು ಪಾಲನೆ ಮಲ್ಪಲೆ ಆಲೋಚನೆ ಮಲ್ಪಲೆ. ಈ ರೀತಿಯ ದುಶ್ಚಟ ಮುಕ್ತವಾಯಿ ನಂಚುತ್ತಿನ ಕುಟುಂಬ ನಮ್ಮ ನಿರ್ಮಾಣ ಅವಳು ಆಚರಣೆ.